ನಮಸ್ತೆ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆರ್ಲ ಎಂಚೆಲ್ಲರ್ ಸಾವುಕೆಲ್ಲರ್ ಪನಂದು ಒಂಜಿ ಬ್ಲಾಗ್ನು ಸ್ಟಾರ್ಟ್ ಮಲ್ತೊಂದುಲ್ಲೆ ಎಂಕುಲಿತ್ತೆ ಬಸ್ಡ್ ದೂರ ಪೋನುಲ್ಲ ಬಂದಿಗ್ಲು ಎನ್ನರು ಎಂಕುಲೆಂತು ಇತ್ತೆ ಬಸ್ಡ್ ಕುಲೋಂದು ಮಂಜಗಲ್ದ ರೋಟುಡು ಪೋನುಲ್ಲ ಇಲ್ಲ ಪೋನುಲ್ಲ ಎನ್ನ ಅಮ್ಮನ ಇಲ್ಲಗ ಅಂಚ ಧ್ರುವಿಗ್ಲೆಡ್ಡೆ ನಿದ್ರೆ ನಿದ್ರೆ ಆಂಡ್ ಅಂಚ ಇಲ್ಲ ಬೋದು ಬೊಕೊಂಜಿ ಲಾಂಗ್ ಜರ್ನಿ ಪೋರೊಂಡು ಅಂಚ ಅದು ಧ್ರುವಿನ ಒಂಜಿ ಇಲ್ಲ ಬುಡ್ರೆಗೋಸ್ಕರ ಇಲ್ಲಗ ಪೋನುಲ್ಲೇನ ಅಂಚ ಇಲ್ಲ ಬತ್ತದಂತೆ ಕತ್ತಲೆಲ್ಲ ಆಂಡು ಉಡುಪಿ ಪೂರ ಬೋರೆತ್ತಂಡು ಗಲಿಲ್ಲದ ಕಿಂಜ ಕೂಕೋರ್ತುಲ್ಲಿಗೆ ಸಾನ್ನಿಧ್ಯ ಎಲ್ಲ ಬತ್ತದ ಡ್ರೆಸ್ ಪೂರ ಚೇಂಜ್ ಮಲ್ತೊಲು ಅಂಚ ಅದು ಇತ್ತೆ ದೊಡ್ಡ ನಡುಕುಲು ಒಂದು ಪೂ ಕಟ್ಟೊಂದುಲ್ಲಲು ಧ್ರುವಿ ಅಂತೂ ಈ ಒಂಜಿ ಕೂಕೂರು ದೊಟ್ಟುಗು ಈ ಕೂಕೋರು ಅಡ್ಡು ಕೂಕೋರ್ಲ ಒಟ್ಟಿಗೆ ಕುಲು ಒಂದು ಗೊಬ್ಬೊಂದುಲ್ಲ ಎಂಕಲ್ನ ಕೂಕೋರ್ದಾದನ್ನಾಗ ಆಯ್ತಾ ಜಪ್ಪುನ ಒಂಜಿ ಕೊಂಟುಂಡತಿ ಅವೇನು ಎಂಕುಲು ಗೆತ್ತ ಬಂದಾಂಡ ಅವೇನು ಬುಟ್ಪಿನೆಜ್ಜಿ ಎನ್ನ ಕೊಂಟು ಕೊರ್ಲೆ ಅಂದ ಆಟ ಆಯ್ತಲ್ಲ ಅಂಚ ಧ್ರುವಿಲ ಏನು ಒಯ್ತೊಂದುಲ್ಲಿ ತೂಕ ಏತು ಗೊಬ್ಬು ಏತು ವೈಪು ಬಂದು ಅಂಚ ಬೈಯಡು ಮನಸ್ಲ ಮಲ್ತೆ ಇತ್ತೆ ಕಾಂಡೆದ ವ್ಲಾಗ್ ಕಂಟಿನ್ಯೂ ಮಲ್ತೆ ಕಾಂಡೆ ತಿಂಡಿ ಚಪಾತಿ ಕಾಂಡೆ ಬೇಗ ಲಕ್ಕದೆ ಲಾಂಗ್ ಒಂಜಿ ಜರ್ನಿ ಬೋರಂಡು ಅಂಚ ಅದು ಲಾಂಗ್ ಟ್ರಾವೆಲ್ ಮಸ್ತ್ ಸಮಯಡ್ ಬೊಕ್ಕ ಮಸ್ತ್ ದಿನೋಡು ಬೊಕ್ಕ ಯಾನು ಎನ್ನ ಮಗಳು ರಡ್ಡೇ ಜನ ಬೋಪಿನಿ ಅಂಚ ಧ್ರುವಿಲ ಜೇದಿತ್ತೆ ಎಂಕುಲು ತಿಂಡಿ ಮಾತ ತಿಂದು ಕಾಂಡೆ ಬೇಗ ಬಿದಡಿಯ ತೂರ ಪನ್ನಗ ಉಡುಪಿ ಟು ಶಿವಮೊಗ್ಗ ಅಂಚ ಕಾಂಡೆದ ಬೇಗದ ಬಸ್ ತಿಕ್ಕೋಡು ಬಂದು ಬೊಕ್ಕ ಶೆಕಿಗ್ ಮಾತ ಲೇಟ್ ಆಪುಂಡು ಅದಕ್ಕೋಸ್ಕರ ಪೂರೆಗೆ ಸುಮಾರು ದೂರ ಉಂಡು 4 to 5 hours ಜರ್ನಿ ಉಂಡು ಅಂಚ ಅದು ಉಡುಪಿಗೆ ಉಡುಪಿದ ಬಸ್ ಎಲ್ಲ ತಿಕ್ಕೊಂಡು ಶಾರ್ಪ್ 9 ಗಂಟೆಗೆ ಶಿವಮೊಗ್ಗ ಎಕ್ಸ್ಪ್ರೆಸ್ ಬಸ್ಡು ಕುಲ್ಲಿಯ ಫೈನಲಿ ಅಂಚ ಒಂದೊಂಜಿ ಬಾರಿ ಒಂಜಿ ಮಲ್ಲ ಟಾಸ್ಕ್ ಅದು ಒರಿದೊಂದು ದಾದ ಬನ್ನಾಗ ಯಾನು ಎಂಚ ಒಂಜಿ ಶಿವಮೊಗ್ಗಗೆ ಬೋದು ರೀಚ್ ಆಪೆ 4 to 5 hours ಎಂಚ ಯಾನು ಬಸ್ಡು ಕುಲ್ಲುವೆ ಅವಲ ಯಾನೆನ್ನ ಮಗಳು ರಡ್ಡೇ ಜನ ಏಪಲ್ ಯಾನೆನ್ನ ಕಂಡನಿನೊಟ್ಟಿಗೂ ಈತ ದೂರ ಬೈದಜಿ ಕಂಡನಿನ ಬುಡ್ದುಲ ಬೈದಜಿ ಅಂಚ ಒಂದು ಫಸ್ಟ್ ಟೈಮು ದಾಯಕ್ಕೋಸ್ಕರ ಬಂಡ ಎನ್ನೊಂಜಿ ಬೆಸ್ಟ್ ಸಪೋರ್ಟರ್ ಯೂಟ್ಯೂಬರ್ ಅಂಚನೆ ಎನ್ನ ಬೆಸ್ಟ್ ಫ್ರೆಂಡ್ ಅಲ್ಲೇನು ಹೊರ ತೂತುಜಿ ಯೂಟ್ಯೂಬುಡು ಫ್ರೆಂಡ್ಶಿಪ್ ಆತಿನ ಅಂಚ ಕಷ್ಟನ ಸುಖನ ಪ್ರತಿ ಒಂಜಿ ಮೊಮೆಂಟ್ಲ ಮೋಟಿವೇಶನ್ ಮಲ್ತೊಂದು ಎಂಕ್ ಸಪೋರ್ಟ್ ಮಲ್ತೊಂದು ಇತ್ತಿನ ಆಲು ಒರ್ತಿಯೇ ಅಂಚ ಅದು ಎಂಕ್ ಎನ್ನ ಲೈಫುಡು ಆಲೊಂಜಿ ಗಿಫ್ಟ್ ಇಂದೆ ಪನಲ್ಲಿ ಗಾಡ್ ಗಿಫ್ಟ್ ಅಂಚ ಅದು ಅಂಚಿನ ಪರ್ಸ್ನಾಲಿಟಿ ಅಂಚಿನ ಜನಕುಲು ನಮ್ಮ ಲೈಫ್ ಒಟ್ಟು ತಿಕ್ಕಿರ ಬಂದಾಗಲೇ ನಮ್ಮ ಬುಡ್ ಪೂಜಾ ಬೇರೆ ಆದಿಪ್ಪಡು ಅಂಚ ಸೋಮೇಶ್ವರದ ತುಲೆ ಮೂಲು ಮಲ್ಲ ಗುಡ್ಡೆ ಸೋಮೇಶ್ವರ ದೇವಸ್ಥಾನ ಎಂಕ್ ಮುಲ್ತ ಒಂಜೊಂಜಿ ಏರಿಯಾದ ಪುದರ್ಲ ಗೊತ್ತುಜ್ಜಿ ಅಂಚ ಎಂಕ್ ಉಡುಪಿ ಟು ಶಿವಮೊಗ್ಗಗ ಪೋಪಿನನೆ ಒಂಜಿ ಮಲ್ಲ ಟಾಸ್ಕ್ 1 hour ಬಸ್ಸಲ್ಲಿ ಕುಲ್ಲಿಯೇ ಬಂದಾಂಡಲ ಎಂಕ್ ಒಂಥರ ವಾಮಿಟಿಂಗ್ ಏನೇನು ಆಪುಂಡು ಬಟ್ ಒಂದು 4 to 5 hours ಜರ್ನಿ ಹಬ್ಬ ಪನರಿಗೆ ಅಸಾಧ್ಯ ಅಂಡಲ್ಲ ಒಂಜಿ ಟಾಸ್ಕನ್ಗೆ ತೋನಡಿ ಒಂಜಿ ರಿಸ್ಕನ್ಗೆ ತೋನಡಿ ಬಂದು ಬೈದೆ ಎನ್ನ ಕಂಡನಿ ಅಂತೂ ಕಡಪುಡಿಯರು ಪೋಲ ಜಾಗ್ರತೆಡೆಂದು ಅಮ್ಮಲ ಎಂಕ್ ಮಗಲ್ನ ಒಂಜಿ ಧೈರ್ಯನಿ ಎಂಕ್ ಅಂಚ ಎಕ್ಸ್ಪ್ರೆಸ್ ಅತಿ ಅಂಚ ಅದು ಆತದಲ್ಲ ಸಾಕು ಆತಜಿ ಎಂಕ್ಲೆಗ್ ರಡ್ಡು ಟಿಕೆಟಿಗೆ ತೊಂಡಿ ರಡ್ಡು ಸೀಟ್ಗೆ ಬಟ್ ಉಂಬೆ ಬರೀಟು ಒರಿಯೇ ಬೂರೊಂದಿ ರಡ್ಡು ಸೀಟಡು ಒರಿಯೇ ಆಯ್ಗೆ ಒಂಜೇ ಟಿಕೆಟ್ ಎಂದು ವಾ ನ್ಯಾಯವಲ್ಲೇ ಆಯ್ಗೆ ಎಡ್ಡೆ ಗಾಳಿ ಪೋಂದುಂಡು ಅಂಚ ಬಸ್ಸುಡ್ಲ ಜೋರು ಪದ್ಯ ದೀತೇರು ಆ ಪದ್ಯ ದೀಟಿಟ್ಟು ಆಯ್ಗೆ ಒಂಜಿ ರಾಗವಾಡ್ಲೆಕ್ಕನೆ ಅವನಿತ್ತನ ಅದಾನೆ ಅಂಚ ಎಡ್ಡೆ ಸೋಂದೆ ಎಂಕುಲಿತೆ ಆಗುಂಬೆ ಘಾಟಗೆ ಮಿತ್ತರಿಯ ಓ ದೇವರೇ ಈ ಒಂಜಿ ಘಾಟಿ ಎರೆಗು ಬೋಡು ಈ ಒಂಜಿ ಘಾಟಿಡು ಎಂಕುಲು ಪಾರ ಓಡಾಂಡ ಸಾಕಾಂಡು ಹೊರ ರೋಡು ತಿರ್ತುವನಾಗ ಬೆರ್ಮರ ಗುಂಡಿ ಬನ್ಲೆಕ್ಕನೆ ಈತ ಮಲ್ಲ ಗುಂಡಿ ತೋಜುಂಡು ಬಸ್ ಅಂತೂ ಸೈಡ್ಡೆ ಪೋಂದುಂಡು ಒಂದೊಂಜಿ ಭಯಂಕರ ಎಕ್ಸ್ಪೀರಿಯನ್ಸ್ ಮಾತ್ರ ಯಾನಂತೂ ಫಸ್ಟ್ ಟೈಮ್ ಮತ್ತೆ ಬೋಪಿನಿ ಒಡೆ ಬರ್ಪಿನಿ ಏನ ಎಂಚಿನ ಏತು ಪೊರ್ತು ಒಂದೇ ಮಂಡೆ ಬೆಚ್ಚಡಿ ಯಾನ ಮ್ಯಾಪ್ ನಾಡೊಂದು ಮ್ಯಾಪ್ ಒಂಜಿ ತಿರ್ಗುಂಟುಲು ಎಂಚನೆ ಎಂಕಲ್ನ ಬಸ್ಸುಲ ತಿರ್ಗೊಂದು ಪೋಂಡು ಬಟ್ ಮ್ಯಾಪ್ ಮಂಡ ಬೊಕ್ಕಡೆತ್ತು ಎಂಕಲ್ನ ಬಸ್ ಎಂಚ ತಿರ್ಗುಂಟುಲು ಅಂಚನೆ ಮ್ಯಾಪುಲ ತಿರ್ಗೊಂದಿತ್ತುಂಡು ಎಂಕುಲು ಮ್ಯಾಪ್ ಒಂದು ತೂಯ ಬಸ್ಸುಡು ಪೋಯ ಅಂಚ ಮ್ಯಾಪ್ ಒಂಜಿ ಧೈರ್ಯ ಅಂಡ ಎಂಕಲಿಗೆ ಅಂಚ ವಾರೂಟು ಏನ ಎಂಚಿನ ದಾಲ ಗೊತ್ತುಜ್ಜಿ ಅಂಚ ಪೋಂದುಲ್ಲ ಅಂಚ ಅದು ಮುಲ್ತ ಒಂಜಿ ವಾತಾವರಣ ಎಂತು ಬರಲ ಆಯ್ಕೊಂಡು ದಾದ ಬನ್ನಾಗ ಆಮೇಟ್ 4 ಮೆಟ್ಲ ಕಾಡು ಗುಡ್ಡೆ ಅಂಚ ಈ ಒಂಜಿ ಗುಡ್ಡೆಡು ಅಂತೆ ಕ್ಲೈಮೇಟ್ಲ ಈ ಬೆಚ್ಚದಾಲೆಜ್ಜಿ ತಂಪು ಅವನಿತ್ತಂಡು ಬಸ್ ಪೋನಾಗ ಆಯ್ತು ಎಡೇಟು ಪುಕ್ಕು ಅವನಿತ್ತಂಡು ಅಂಚ ಬಸ್ ಹೊರ
ಆರಾಮಡು ನೆಟ್ಟರೆ ಮಿತ್ತಡಡು ಘಾಟಿಡು ಬಂದು ಕಾತು ನಿತ್ತೆ ಅಂಚ ತೂಲೆಗೆ ಹಿಂಚ ಮಿತ್ತರ್ನಾಗ ಹಿಂಚ ಒಂದೊಂದು ಫಸ್ಟ್ ಟೈಮ್ ಯಾನು ಈ ರೋಡುಡ್ಲ ಬರ್ಪಿನಿ ಅಂಚ ತೂಲೆಗೆ ಅರ್ಧಡು ತಿಕ್ಕೊಂದೆ ಮೂಕೊಂದೆ ಬೋದು ತಿಕ್ಕೊಂದೆ ಪಲ್ಲೆಕ ಬಸ್ಸುಡು ಮಿತ್ತರ್ನಾಗ ಎದುರು ತಿರ್ತು ಬರ್ಪಿನ ಒಂಜಿ ಕಾರ್ದಗುಲ ಅವು ಲೇಟ್ ಅರ್ನಡು ಉಂತದಿನಿ ಬಸ್ ಮಿತ್ತರೆ ಅವನಿಜ್ಜಿ ಎದುರುಡ್ಲ ಟ್ರಾಫಿಕ್ ಪಿರೋಡ್ಲ ಟ್ರಾಫಿಕ್ ಬಸ್ ಮಿತ್ತರ್ಲ ಕಲೆಜ್ಜಿ ಕಾರ್ ತಿರ್ತು ಜಪ್ಪುಲ ಕಲೆಜ್ಜಿ ಓ ದೇವರೇ ಒಂದು ಏನ ಮಲ್ಪುನು ಒಂಚೂರು ಕೋಡಿಗೆ ಲಾಂಡ್ ಒಬ್ಬ ಎನ್ನ ಒಂಜಿ ದೇವೆರುಳ್ಳಿರದೆ ರಾಯರೇನು ಕೈ ಮುಗಿಯಂದಿತ್ತೆ ಅಂಚ ಅದು ಎಂಚಲ ಒಂಜಿ ಬಸ್ದಾಗುಲು ಆಯ್ನ ತಿರ್ತು ಜಪುಡ ಹೇಳಿರು ಆ ಎಂಚಲ ಒಂಜಿ ತಿರ್ತು ಜಪುಡ ಒಂದು ಪೋಯಿ ಪಿರವುಡ್ಲ ಟ್ರಾಫಿಕ್ ಎದುರುಡ್ಲ ಟ್ರಾಫಿಕ್ ಅವಲ್ಲ ಒಂಜಿ ಗುಂಡಿಡು ಓ ದೇವರೇ ಏರೆ ಬೋಡು ಅಂಚ ಮಾತ ಪಾಸಾದು ಬಸ್ ತುಂಬೋಂಡು ಈ ಒಂಜಿ ವ್ಲಾಗ್ನು ಒಲ್ಪಲ ಮಿಸ್ ಮಲ್ಪಂದೆ ತೂಲೆ ಅಂಚನೆ ವಿಡಿಯೋ ಸುರುದೋಪಿನಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಕಮೆಂಟ್ ಮಲ್ಪುಜಿರಿ ಇರ್ಲ ಪ್ಲೀಸ್ ಕಮೆಂಟ್ ಮಲ್ಪಲೆ ನಿಗುಲು ಮಲ್ಪುನ ಕಮೆಂಟ್ ಕಮ್ಮಿ ಅವರೇ ಪೋದು ಎಂಕ್ ವಿಡಿಯೋ ಪಾಡ್ನಲ ಇಂಟ್ರೆಸ್ಟ್ ಕಮ್ಮಿ ಆತುಂಡು ಬಟ್ ನಿಗಲ ಸಪೋರ್ಟ್ ಏಪಲ ಉಪ್ಪೋಡು ಪಂದೆ ಅನ್ಕೇನಂದುಲ್ಲೆ ಅಂಚ ಕೆಲವೆರಂತೂ ಈತ್ ಮಕ್ಕರು ಮಲ್ಪೇರು ಪಂಡ ನಿನ್ನ ಸಪೋರ್ಟ್ ದಾದ ಕಮ್ಮಿ ಆಂಡ ಐಕ್ ಈ ವಿಡಿಯೋ ಮಲ್ತೊಂದಿಜ್ಜನ ಅಂಗುಡು ಸ್ಕೂನೊಂದು ನಿಗ್ಲೆದ ಆದಿ ನಿಗುಲು ಸಪೋರ್ಟ್ ಮಲ್ಪರಂಡ ನಿಗುಲು ಮಲ್ಪಲಿ ನಿಗುಲೆ ಊರ್ದಾಗಲ ಮಂಡಿ ಬೆಚ್ಚೆದ್ದ ಆಯ್ಕೆ ನಿಗುಲೆ ಸಪೋರ್ಟ್ ಮಲ್ಪರಂಡ ಮಲ್ಪಲಿ ಬೊಕ ಎಂಕ್ ವಿಡಿಯೋ ಇದಾಗ ಅಪ್ಲೋಡ್ ಮಲ್ಪುಡೇದ ಅಪ್ಲೋಡ್ ಮಲ್ಪರ ಬಲ್ಲಿ ಅವಳು ಹೆಂಗೆ ಗೊತ್ತುಂಡು ಆಯ್ಪನ್ನಾಗೆ ಎಂಕ್ ಟೈಮ್ ತಿಕ್ಕೊಂದಿಜ್ಜಿ ನೆಕ್ಸ್ಟ್ ನೆರೆದೊಮ್ಮದ ವಿಡಿಯೋ ಪಂತೆ ಅಂಚ ಅದು ಯಾ ಪಾಡಿ ಬೆಟ್ಟಿಗೆ ತೂಪಿನ ಕುಲ್ಲ ಉಳ್ಳೇರು ಕೆಲವರು ಅರ್ಧ ತೂದು ಉಂತವನ ಕುಲ್ಲ ಒಲ್ಲೇರು ಅಂಚದು ನಿಗಲಿ ಏತ್ ವಿಡಿಯೋ ತೋರುಂಡು ತುಲೆ ಆತೇನು ತೂಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಈ ಒಂಜಿ ರೋಡು ಒಂಜಿ ವಾತಾವರಣ ಪಂಡ ಫುಲ್ಲು ಕಾಡು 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 ಗುಡ್ಡೆ ಅಂಚನೆ ಅಂಚಲ ಒಂಜಿ ಶಿವಮೊಗ್ಗದ ಒಂಜಿ ಸಿಟಿಗೆ ಬತ್ತ ಒಂದು ಸಿಟಿ ತೀರ್ಥಹಳ್ಳಿ ಎಂಕುಲ ಗೊತ್ತು ಜೊತೆ ಅಂಚದು ಬಾರಿ ಒಂಜಿ ಬಂಗಡು ಒಂಜಿ ಕೆಲವೊಂಜಿ ಬೋರ್ಡ್ ಒಂದು ಪೋಪಿನಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಅದೇ ಪೋಪಿನಿ ಒಡೆ ಪೋಪಿನಿ ಗೊತ್ತುಜ್ಜಿ ಅಂಚ ಒಡೆಯಲ ಸುರು ಪೋಪಿನ ರೋಡ್ ಬಂದಾಂಡ ಸುರು ಪೋಪಿನ ಜಾಗ ಬಂದಾಂಡ ಬಾರಿ ಪೋಡಿಗೆ ಅವು ಕಂಡಕ್ಟರ್ ಒಂಜಿ 2-3 ಸಲ ಬಂಡೆ ಹೊರ ಎಂಕಲೇನು ಈ ಪೋಸ್ಟ್ ಕೊಂಚ ಜಪಡದು ಬಿಡ್ಲಿ ಅಂದೆ ಎಂಚಲ ಕಂತ ಜಪಡ ಏರು ಅಲ್ತದ್ದು ಪಲೆ ಬತ್ತಿಲ್ಲ ತೊಂದರೆ ಎಂಚಲ ಯಾನ್ ಬತ್ತು ಮುಲ್ರಿ ಚಾಯೆ ಅಯ್ಯಮ್ಮ ಎನ್ನದಲ್ಲಿ ಮರುಮಲ್ ಮೂಲು ಹನ್ಸಿಕ ಎನ್ನ ಕಿಂಜ ಮರುಮಲ್ ವಂಶಿಕಲ ಹನ್ಸಿಕಲ ಬಾರಿ ಖುಷಿ ಆಂಡಾಗಲಿಗೆ ಎಂತೂ ಧ್ರುವೀನು ಬಾರಿ ಎಕ್ಸ್ಪೆಕ್ಟ್ ಮಲ್ತೊಂದಿತ್ತೊಲ್ಗೆ ಜಾಯಿನ್ ಲೆತ ಇಜ್ಜಿ ಆಯಿನ್ ಲೆತೊಂದು ಬತ್ತೆಡೆ ಯಾನ್ ಈತ್ ಫ್ರೀ ಆದ ತೆಲ್ಪರ ಚಾನ್ಸ್ ಇಜ್ಜಿ ತಾಯ್ಪನ್ನಾಗ ಎಂಚ ಮಲ್ತು ಪಾಡ್ವಿ ಆಯ್ಗೆ ಒಂಜಿ ನಿಮಿಷ ಆಯ್ಗೆ ಒಂತಿ ನಲ್ವು ಒಂಥರ ಬಲ್ಲಿ ಅಂಚದ ಆಯ್ನ ಬುಡ್ದು ಬತ್ತಿನ ಒಂಚೂರು ರಿಲ್ಯಾಕ್ಸ್ ಆದ ಬತ್ತು ಮುಟ್ಟಿಯೇ ಯಾನ್ ಬೊಕ್ಕ ದಾದಾನಾಗ ಜೋಕುಲೆ ನೀತಿ ದೂರ ಲೆತೊಂದು ಬರ್ಪುಂಡ ಆಗಲ್ನ ಪಪ್ಪನ ಒಟ್ಟಿಗೆ ಬರೋಡು ದಾಯಪನ್ನಾಗ ಈ ಜೋಕುಲು ಕೇನೊಲ್ಲೆಜ್ಜಿ ಅಂಚ ಕೇಗನ್ ಜೋಕುಲಿ ಪುರಂತೆ ಬಂಗಲ ಸಾನ್ನಿಧ್ಯ ಎಂಚಲ ಒಡೆಯಲ್ಲ ಅಡ್ಜಸ್ಟ್ ಆಪುಲ ಅವೆನ್ನ ಒಂಜಿ ದಾಲ ಪಂಡ್ರೆಗೆ ಇಜ್ಜಿ ಎಂಕ್ ಅಂಚೈತೆ ಬತ್ತದು ಸಾನ್ನಿಧ್ಯ ಅನ್ಸಿಕಲ್ಲ ಗೊಬ್ಬೊಂದುಲ್ಲೆರಿ ಅಂಚೂರು ಚಾಪರಿಯೆ ಬೊಕ್ಕ ಒಂಚೂರು ಜೆತ್ತದಾದ ಬೈಯಡು ಮೂಲೊಂಜಿ ವ್ಯೂ ತೋರ ಬತ್ತೆ ಒಂದು ರೆಸಾರ್ಟ್ ಅಂಚ ರೆಸಾರ್ಟ್ ನನ್ನಿ ಬೇಲೆ ಮಲ್ಪೆ ಮೂಲು ಅಂಚ ಬೊಕ್ಕ ಮನದಾನಿಯಾನ ಮದ್ಮೆಗ್ ಪಿದಾಡುನ ವ್ಲಾಗ್ ಕಂಟಿನ್ಯೂ ಮಲ್ತೆ ಅಂಚ ಇತ್ತೆ ಎಂಕಲ್ ಮದ್ಮೆಗ್ ಪಿದಾಡಿಯ ಯಾನಂತ ಗೋಲ್ಡ್ ಕಂದೆಜ್ಜಿ ದಾಯಪನ್ನ ಬಸ್ಸಡು ಯಾನ್ ಎನ್ನ ಮಗಳು ರಡ್ಡೆ ಜನ ಗೋಲ್ಡ್ ಕನ್ಪಿನಲ್ಲ ರಿಸ್ಕ್ ಬಂದು ಎನ್ನದು ಕನದುಜ ಹೊಸ ಜಾಗತಿ ಅಂಚ ಅದು ನಮ್ಮ ಕೇರ್ಫುಲ್ ನಮ್ಮನೆ ಎಪ್ಪೋಡು ಬಂದು ಇತ್ತಿನೇಟಿ ಅಡ್ಜಸ್ಟ್ ಮಲ್ತೊಂದು ಬತ್ತೆ ಬೊಕ ಯಾನು ರೆಡಿ ಆಯೆ ಎಂಕಲ್ನ ಪುರ್ಕಡ್ ಕಿನ್ನಿಲ ತಯಾರಾಂಡೆ ಎಂಕಲ್ನ ಪುರ್ಕಡ್ ಕಿನ್ನಿದಟ್ಟಗ ಎಂಕಲ್ ಮದ್ಮೆ ಪಿದಾಡಿಯ ಮದ್ಮೆಗೆ ಬಿದ್ದಾಡ್ದೋಲು ಫಸ್ಟ್ ಟೈಮ್ ಅನ್ಸುತ್ತೆ ಅಲ್ವಾ ಮದುವೆ ನೋಡು ವಂಶಿಕನಿಗೆ ಮದುವೆ ಹೋಗ್ಲಿಕ್ಕೆ ಹೊಂಟಿವತ್ತು ಬ್ಯೂಟಿಫುಲ್ ನೇಚರ್
ಫೈನಲಿ ಮದ್ಮೆದ ಅಡೆಗೆ ಬತ್ತದ ರೀಚ್ ಆಯ 12 ಗಂಟೆ ಮುಹೂರ್ತ ಬಂದಿತ್ತಂಡು ಅಂಚ ಅದು ನೆನ್ನೆ ಮುಹೂರ್ತದ ಟೈಮ್ ಮುಗಿಂಡತ ನಾನು ವನಸ್ ಮಲ್ತದ ಬರ್ಪಿನ್ ಬಂದು ಆಂಡ ಎಂಕ್ ಮುಹೂರ್ತ ತೂವರೆ ಕರಿಮಣಿ ಕಟ್ಟುನ ತೂವರೆ ಒಂಜಿ ಆಸೆ ಇತ್ತಂಡು ಅಂಚ ಎನ್ನೊಂದು ಬತ್ತೆ ಬೊಕ್ಕ ಮುಲ್ಪ ಪೋನಗನೆ ಒಂಜಿ ಮಲ್ಲ ಫೋಟೋ ಮಲ್ತು ಪಾರ್ದಿತ್ತೆ ಮದ್ಮೆನ ಮಸ್ತ್ ಶೋಕ್ ಇತ್ತುಂಡು ಅವಲ ಬೊಕ ಮುಲ್ಪ ಎಂಟ್ರೆನ್ಸ್ಡ್ ಒಂಜಿ ಪಚ್ಚಂಗ ಐದ ಜ್ಯೂಸ್ ಇತ್ತು ಅವೆನ್ ಪರಿಯ ಪರ್ದು ಬೊಕ ಇಂಕುಲು ಮುಲ್ತೊಡ್ದು ಹಾಲ್ಗ್ ಬೋರೆಗ್ ಬಿದಡಿಯ ಲೈವ್ ಬಂದ್ರೆ ಗೊತ್ತಾನೆ ವನಸಾಯಿ ಬೊಕ್ಕ ಸ್ಟೇಜಿಗೆ ಪೋಯೆ ವಿಶ್ ಮಲ್ಪರೆಗ್ ದಾಯಪನ್ನಗ ಆಗಲಂತ ಫೋಟೋ ಶೂಟ್ ಪೂರ ಇತ್ತುನ ಅಂಚ ಅದಂತ ಲೇಟ್ ಆಂಡ್ ವಿಶಿಂಗ್ ಪೂರ ಅಂಚ ಅದು ವನಸಾದೆ ಪೋಯಿನಿ ಅಂಚ ಪ್ರಿಯಾಗ್ ಲೈನಂತ ಓದು ಒಂಥರ ಖುಷಿ ಜಾಸ್ತಿ ಆಂಡ್ ಎಂಕಲ್ ಅಲ್ಲೇನು ಫಸ್ಟ್ ಟೈಮ್ ತೋರೆಬೋದು ಒಂಥರ ಬಾವುಕಳಾಯೆ ಅಲ್ಲೊಂಜಿ ಮದ್ಮೆದ ಅಲ್ಲ ಡ್ರೀಮ್ ಜಾಸ್ತಿ ಅನ್ನ ಡ್ರೀಮ್ ಆದಿತ್ತು ದಾಯಪನ್ನಾಗ ಅಂಚ ಇತ್ತನ ಕೆಲವೊಂದು ಸಿಚುವೇಶನ್ ಕಷ್ಟ ಸುಖನ ಅಲ್ಲೇನೊಟ್ಟು ಪ್ರತಿ ಒಂಜಿಲ ಶೇರ್ ಮಲ್ತೊಂದು ಅಲ್ಲಿಗ್ಲೆ ಏನಂತೆ ಮೋಟಿವೇಟ್ ಎಂಕಾಲ್ ಮೋಟಿವೇಟ್ ಮಲ್ತೊಂದು ಎಂಕಲ್ ಒಂಥರ ಬಾಂಡಿಂಗ್ ಬೇತೇನೆ ಇತ್ತಂಡು ಅಂಚ ಅಂಚಿನೊಂಜಿ ರಿಲೇಷನ್ ಎಂಕ್ ಅಂಚಿನೊಂಜಿ ಸಂಬಂಧ ಎಂಕ್ ತಿಕ್ಕದಿತ್ತುಜಿ ಅಂಚ ಅವೇನು ಒಳ್ಳಿ ಸಾರೆ ಎಂಕ್ ಒಂದೇ ಒಂಜಿ ಎಡ್ಡೆ ಟೈಮಿಂದ ಎನ್ನದ ಅಲ್ಲ ಮದ್ಮೆಗೆ ಪೋಯೆ ಬತ್ತೆ ಅಂಚ ಎಂಕುಲು ಅಲ್ದರ ಬೊಕ ಪಿದಾಡಿಯ ಇತ್ತೆ ಎಂಕುಲು ಒಂಚೂರು ರಿವರ್ ದಂಚಿ ಪೋಯಿ ಬಂದು ಅಂತೆ ಬಯ್ಯದ ಪೂರ್ತ ಒಂಚೂರು ಗಾಳಿ ಪುರ ವಾತಾವರಣ ಪುರ ಒಂಚೂರು ಲಾಯ್ಕ್ ಉಪ್ಪೊನತೆ ಅಂತೆ ರಿಲ್ಯಾಕ್ಸ್ ಆವರೆಗೆ ಒಂಚೂರು ನೀರ್ದವರಿಗೆ ಪೋಯಿ ಬಂದು ಬಿದಾಡ್ದ ಈ ಒಂಜಿ ಪುರ್ಕಡ್ ತಿನ್ನಿನ ಬತ್ತೊಂದು Running wild.
ಸೊಪ್ಪಿಯವು so loud as the hours pass. We're gonna do it all again. We wanna chase the night, wanna dance to the light, pull stars from the sky, just two hearts running wild. Never sleep, never stop, as we shout from the top. We're gonna be. Two hearts running wild. ಅಂಚಿ ಕೊಟ್ಟು ಜಂತ್ಕೊಂಡಿದ್ದೆ ಅಂಚಿಗ ನೀನು ಆಟ ಆಡು ನೀರಲ್ಲಿ ಅಕ್ಕನಾಗಿ ನೀರು ನೀರು ಬಾಯಿ ಇಂಚಾಲ್ ಪಡು ఇంచి వల్ల దంచి అక్కడక్కడ పోర్చుది ఏ పాద్యం అది ఉండియా మంగళ కనుకుంది తుల సీతాపుర యావా కులుగో ಅಂಚಿಗ ಬರಲ್ವಾ ಅಂದ ಅಂಚಿಕಾ ಅದೆಲ್ಲ ನೀರ್ಲ ಅಂದ ರಿವರ್ ರಾಗೋಯ್ತಂದ ಉಂಟಲ್ಲ ಮೂಲು ಗುಳು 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 ಅಲ್ಲ ಹಂಚಿಕನದ್ದು ಜಳಕಾಯ್ತು, ಜಳಕಾಗಿ ಮೈ ಪುಳಕಾಯ್ತು. ಸಾನ್ನಿಧ್ಯ ಒದ್ದೆಯಲ್ಲಿ ಹೋಗ್ತಿದ್ದಾಳೆ, ಚಳಿ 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 ಅಂತ. ಚಳಿ ಚಳಿ ಪನ್ನೊಂದು ಪೋಂದುಲ್ಲೊಲ್ಲು ಸಾನ್ನಿಧ್ಯ.
ಒಂದು ಸೈಡ್ ಅವಾಗ ಚೆನ್ನಾಗಿ ಮಾಡಿದೆಯಲ್ಲ ಅದೇ ರೀತಿ ಮಾಡು. ಅವಾಗ ಅಲ್ಪ ಅಲ್ಲಿ ಡ್ಯಾನ್ಸ್ ನೀ ಕಮ್ಮಲ ಒಂದು ಎಂಕಲ್ಲ ಆಂಡ್ ಕಾಂಡೆದ ಬಸ್ ಪತ್ತಿಯ ಕಾಂಡೆ ಡೈರೆಕ್ಟ್ ಶಿವಮೊಗ್ಗ ಟು ಉಡುಪಿದ ಬಸ್ ಪತ್ತದು ಇತ್ತೆ ಬಸ್ರು ಕುಲ್ದ ಅಂತ ಒಂಚೂರು ಗರ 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 ಗುರು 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 ಒಂಚೂರು ನೀರು ಪೂರ ಚೇಂಜ್ ಆತಿನ ಸ್ಟಾರ್ಟ್ ಆಗ್ತದೆ. ಅಂಚೆತ್ತೆ ಘಾಟಿ ಇರ್ತದೆ ತಿರ್ತು ಜಾತೊಂದಿಲ್ಲ ಕಡೆ ಮಿತ್ತು ಬತ್ತಿತ್ತು ತಿರ್ತು ಜಾತೊಂದಿಲ್ಲ. ಕಾಮಿಡಿದಾದ ಬಂದಾಗ ಘಾಟಿ ಆಗೊಮ್ಮೆ ಘಾಟಿ ಇಡ್ದು ಟರ್ನ ರಡ್ಡಿಗೆ ಬಿಲ್ಲ ಬಂದಾತೀನಿ ಅನ್ನೆಲ್ಲ ಸಾನಿದ್ಯಲ್ಲ. ಬಸ್ಸಲ್ಲಿ ಜೋರು ಮ್ಯೂಸಿಕ್ ದಿರಿತ್ತೀರ ಮ್ಯೂಸಿಕ್ಕಿಗೆ ಏನು ನಿಂತಿದ್ದೆ ಅಂಚೆ ಆದಿತ್ತಂದು ಒಬ್ಬ ಒಂದು ಕೆಬಿಕದ ಆದಾಂಡು ಬಂದೆನ್ಯ ಬಕ್ಕ ಹೆಬ್ರಿಗೆ ಬರ್ನಾಗ ಒಂಚೂರು ಕೆಬಿನಡಿಗೆ ಇಂಚ ಪ್ರೆಸ್ ಮಲ್ಪನಾಗ ಅಡಿಗೆ ಕೆಬಿ ಓಪನ್ ಆಂಡ್ರು ಅಡ್ಡಿಗೆ ಬಿಲ್ಲ ಬಂದಾತೀನಿ. ಈಗ ಆಟಿಡು ಈ ನಮ್ನಿಲ ಹಾಪುನ ಮಾರೆ ಏರೆ ಬೋರ್ಡು ಹಂಚ ಐತೆ. ಇನ್ನಿತ ವ್ಲಾಗ್ಲ ಮುಗಿತಾ. ಇನ್ನಿತ ವ್ಲಾಗ್ ನಿಗ್ಲಿಗೆ ಇಷ್ಟ ಅಣ್ಣ ಪ್ಲೀಸ್ ಲೈಕ್ ಮಲ್ಪ್ಲಿ ಶೇರ್ ಮಲ್ಪ್ಲಿ ಕಮೆಂಟ್ ಮಲ್ಪ್ಲಿ ಪನೊಂದು ವಿಡಿಯೋలో ಮುಗಿತಂದಿಲ್ಲ ನೆಕ್ಸ್ಟ್ ವಿಡಿಯೋ ದೊಡ್ಡ ಬರ್ತಾದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್. ಸಪೋರ್ಟ್ ಮಾಡ್ತೀನಿ ಮಾತೆರೆಗ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.